Hey guys, welcome back to my new vlog. ಮಾತಿರ್ಲ ಇಲ್ಲಿ ಚಲೋ ಪೂರ ಸೌಖ್ಯತೆ ನಮ್ಮಲ್ಲ ಸೌಖ್ಯಡುಲ್ಲ. ಇನ್ನಿತ ವ್ಲಾಗ್ ದಾದ ಆಲ್ರೆಡಿ ತಮ್ಮಲ್ಲಿ ತೂತಾರೆ ತವ್ವೆ ಕಂಪ್ಲೀಟ್ ವ್ಲಾಗ್ ತೋಲೆ ಬಕ ಲೈಕ್ ಶೇರ್ ಕಾಮೆಂಟ್ ಬಕ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಓಕೆ, ಒಂದ್ಸಲ ರೀಲ್ಸ್ ಮಲ್ಪರ ಬೈದ್ ರೀಲ್ಸ್ ಮಲ್ಪರೆ ಹೊಸ ಜನ ಉಂಟು ಇಲ್ಲಿ ರೀಲ್ಸಿಗೆ. ಹಂಚ ಹಾಯ್ ಮಾಡು. ನಾನು ಐಟೆ ಪೋಯಾ ತೋಟದ ತಿಕ್ಕುಜಿ ತಿರ್ತಿ ಅವಲಳ ಚೂರು ಮೇಲೆ ಕಡಿಮೆ ಮೂಲು ಮೇಲೆ ಸೈ ಎಲ್ಲ ಗಿಡಟ ಚಿಕ್ಕ ಆತಿ ಚಿಕ್ಕ ಚಿಕ್ಕ ಆಗಿದೆ ಚಿಕ್ಕ ಆಗಿದೆ. ಅವಳಲ್ಲಿ ಪರ್ಂದದ ಸೈತ ನಾನು ಅಂದಿ ಪರ್ಂದದ ಉಂಡಾತನು ಪರ್ಂದದು ಎಲ್ಲಿಯನೆ ನಾನು ಈತೆ ಮಲ್ಲ ಅಪ್ನಾರಿತ್ತು ಲವ್ ಮಲ್ಪಲ ಇಲ್ಲ. ಎಂಕ್ಲೆಗ್ ಹೊಸ ಜನ ಇನ್ನಿ ರೀಲ್ಸ್ ಮನ್ಪೆರೆ. ವಾ ದೇವರೇ, ತೋಟಡು ತೋಟದ ಜಂಬರ ಒಂದು ಉಮ್ಮಿಲ್ದ ರಾಶಿ. ನಮ್ಮ ಇತ್ತೆ ಒಂಜಿ ರೌಂಡ್ ಪೋಂದುಲ್ಲ ನುರ್ಗೆ ಸೊಪ್ಪು ತೆಪ್ಪ. ಅದು ತೋಟದ ಲೈಟ್ ಬಲ್ಲೆ ಉಂಡು. ಒಂಚ ಪೂರ ಲೆಟೆ ಉಲೈ ಲೆಟೆ ಪೂರ ಕೆಸರ್ ಕೆಸರ್. ಬಾಬುಷ್ ಏನಲ್ಲ ಪಾತೆ ಎತ್ತುಕ ಬಾಬುಷ. ಇಲ್ಲ ವ್ಲಾಗ್ ಮಲ್ಪನ ಹಿಂದಿದ ವ್ಲಾಗರ್. ನಿಂಗೆ ಬೋಲಲ್ಲಿ ಪಾತೊಂದು ಬ್ಯಾಕ್ ಕ್ಯಾಮರಾ ವಿಡಿಯೋ ಮಲ್ಪರ್ಲಿ. ಎಂಕ್ಲ ನುಗ್ಗೆ ಸೊಪ್ಪು ನುರ್ಗೆ ಸೊಪ್ಪು ಕಾಯಿ ಕೊಯ್ಯಾರತ್ತ ಕಂಡರ ಕೊಯ್ಯಾರ. ಹೌದಾ ಅಲ್ಲ ಅಂತಿದ್ದೀರ. ನಮನ ಮನಸ್ಸಾಕ್ಷಿಗೆ ನಮ್ಮ ಕಂಡು ಒಂದೊಂದು ಅಬ್ಜ. अगर लग गया. ಅಗರ್ ಲಾಗಿಯ ಗಾಯ್ಸ್ ಅಮ್ಮ ಮೂಲೆ ಅಗರ್ ಲಾಗಿ ಒಂದು ಲೇರ್. अगर लग गया ना गाइस. अगर लग गया गाइस. ಕಾಡಿಗೆ ಬಂದಿದ್ದೇವೆ ಸರ್. ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ಒಂದು ನಮ್ಮನ ಮಂದಿರ, ನಮ್ಮನೊಂದು ರೂಮ್ ಮಂದಿರ. ರೂಮ. ಒಂದಿತ್ತ ಮಂದಿರದ ಬೇಲ ಒಂದುಂಡಾತೆ ಫಂಕ್ಷನ್ ಇಪ್ಪಲ ಮುಲ್ಪ ಅಡಿಗೆ ಅಂಚ. ಶ್ರೀ ವಿವೇಕಾನಂದ ಸಾಂಸ್ಕೃತಿಕ ಕೇಂದ್ರ ಒಂದು ನಮನ ಮಂದಿರ. ಆಮ ಎಂಕಲೆ ಇಚ್ಚನ ಬೈದ ಗಾಯ್ಸ್. ಈತ ಚೂರು ನುರ್ಗೆ ಸೊಪ್ಪು ಕೊಯ್ಯ ಏತ ಜನ ಜಾಲ ಇತ್ತು ನಾ ಓಲು ಓ ಟಿಕೆಟ್ ಗೊಬ್ಬು ಮುನ್ನೂರ್ಗೆ ತಪ್ಪು ಕೊಯ್ಕ ಕಂಡಿನಿಗೆ ಲತ್ತ ಆಟಿಡ್ ಒಂಜಿ ಕಂಡೇರು ಬಾಕಿ ಏಪಲ ಕಂಡುವರ ಆತ ಆಟಿಡ್ ಒಂಜಿ ಕಂಡ ಕಂಡು. ನುಗ್ಗೆ ತಪ್ಪು ಲಾಬಿಡ್ತದೆ ಆಟಿಯ ಆಟಿಗೆ ಅಶ್ವಿನಿ ಆಂಟಿ ಇತ್ತೆ. ಇದು ಬಗ್ಗನೆ ಗೊತ್ತೆ. ಆಜಿ ಗೆಲ್ಲ ನಾಲ್ ಗೆಲ್ಲ ನಾನು ಹೋಯ್ತೆ. ಗೈಸ್ ನೀನೊಂಜಿ ತಮ್ಮೇಲೆ ಮಾಡ್ಕ ಅಪಗೊಂಜಿ ಜಾಸ್ತಿ ವ್ಯೂವರ್. ದುರ್ಗೆ ತಪ್ಪು ಈತು ಕೊನಪ್ಪು ಆಪುಲ್ ಚೂರು ಕೊಯ್ಯ ಪೊಯ್ನನ ಉಂಟಾ ಪಿನಾಲ ಚುಕ್ಕ ಚಪ್ಪ ಎಲ್ಲ ವಿಡಿಯೋಗ್ರಾಫರ್ ಮೊಲು ಕ್ಯೂಟಿ ಪೈ ಅಂಚ ನುರ್ಗದ ಗಿಡಲು ಸಪಾಯಿ ಮಲ್ತಾನಲ್ಲ ಒಂಜಿ ಆ ಸೈಡ್ ಒಂಜಿ ಗೆಲ್ಲು ಮುಗೀತು. ಆಯ್ತು ನುಗ್ಗೆ ಮಾತ್ರ ಗೋಡೆ. ತಪ್ಪು ನಿಕ್ಕ ಬೇಡ ನುರ್ಗೆ ತಪ್ಪು ಇಂಟ್ರೆಸ್ಟ್ ಇತ್ತಲ್ಲ ಮಲ್ಪುಜೇರ. ಬೀಟ್ರೂಟ್. ಅಂಗನೆ ಗಾಯ್ಸ್. ಅಲ್ಲ, ಮೂಲೊಂಜಿ ಬೂರು ಪೋತುಂಡು ಹೋಯ್ತಾ. ಜಲ್ಲಿದ ರಾಸಿ, ಜಲ್ಲಿದ ರಾಸಿ, ಜಲ್ಲಿದ ಪೊಡಿ ತರಾಸಿ. ನುರ್ಗೆ ತಪ್ಪು ತೆತ್ತಾಂಡ್. ನಮ್ಮ ಇತ್ತೆ ರಿಟರ್ನ್ ಪೋಲ್ದುಲ್ಲ, ರಿಟರ್ನ್ ಆವೊಂದುಲ್ಲ, ರಿಟರ್ನ್. ಒಬ್ಬ ನಮ್ಮಲ್ಲಿ ಬುಚ್ಚನ ಡ್ಯಾನ್ಸ್ ಆವೊಂದು ಪಿಯಾಂಚೋ ಮಂತುಲೆ. ಲೈಟ್ ತಿರ್ಚಾತನ ಅವನ ರೂಮ್ ನಮಕ್ ಮಂದಿರ ಬರಸಲಾಪ. ಲಾಗಿ ಅವಳು. ಬಾಬು ದಕ್ಕಪ್ಪ, ದಕ್ಕ ಬುಡ್ಚಿ. ರೆಡ್ ಕಲರ್ದು ಬುಡ್ಚಿ. ಅವು ಎಲ್ಲದ ಬತ್ತಾನ. ಹಾ, ಅವು ದಕ್ಕ, ರೆಡ್ ಕಲರ್ದು ಪೂರ ಬಲ್ಲ. ಮೂಲ ಕಲ್ಚಿಕರೆ ಪಟ್ಟಾಟದನ್ ಎಲ್ಲನೇ ಕಂಡಿ ಅವಡ. ಐಕೆ ಈ ಪೆದ ಕಂಡಿ ತೆಪ್ಪುಜಿ ಜಾಸ್ತಿ. ಅವೆಲ್ಲ ಮುಟ್ರಲ್ಲೇ ಬೋತು ಜಯ. ಕಪ್ಪು ತುಳಸಿ. ರಾತ್ರಿ ಚಿಮಿಂದನೆ ಚೇಪೋಡು. ಚಿಮಿಂದನೆ ಇತ್ಲ ಪೂರ ಮೆಗ್ದಿ ಕೊಟ್ಟೆ. ಚಿಮಿಂದನೆ ಏರ್ಲ ಚೈತ್ರಕ್ಕನ ಪುದೀನ ಸೊಪ್ಪು. ಆಂಡ್ ನಮ್ಮನೆ ಒಂಜಿ ಸವಾರಿ ಚೈತ್ರಕ್ಕನ ಗುಲಾಬಿ ಪೂರ ಪೋತು ಸುಮಾರು. ಒಂದೊಂದು ಏನ ಒಂಚಿಲೊಂದು ಅದೆಂಜಿದ ಗಿಡ ಪಾಟೆಡ್ ತೂತಾರವಲ್ಲ, ಪಾಟೆಡ್ ಪಾಟೆಡ್ ಪದೆಂಜಿದ ಗಿಡ ಎಲ್ಲ ಇಡ್ತೇವೆ. ತಿಮಾರೆ ಬರೋಣ ಮತ್ತೆ ಪೂರ ಪೋತು ಲೌಲ ಅಲ್ಲೇ ಬೇರೆದು ಪಂಚಿ. ಮೂರು ಬರ್ಸದ ನೀರು ಬೂಡ್ದು ಬರುದಿಲ್ಲ ಕೊಯ್ಯಿ ಅಡೆ. ತುಳಸಿ ಎಗಲ್ ಪಾಟೆಡ್ ನಡ್ಲೆವು ಎಡ್ಡೆ ಆಪುಜಿ ಚೈಲ ಸೋಪ್ ಎಡ್ಡೆ. ಇನಿ ಬರ್ಸನೆ ಇಜ್ಜದ. ಒಂದು ಕೋಡೆ ಸೋಪ್ ಬರ್ಸ್. ರೆಡಿ ಆಪುಂಡು. ಮಾಡಿ ನಮ್ಮ ಸವಾರಿ ಬರತ್ತಾ. ಮತ್ತೆ ಅವು ಡಿಲೀಟ್ ಆಯಿನ ರಿಟರ್ನ್ ಆಪುಜ ಪಾರ್ಕ್ ಮನ್ಪೆರೆ. ದಾದನ ಈರ ಮಾಮ್ ಬತ್ತೀರ್. ಹಲೋ ಚೈತ್ರಕ್ಕನ ಮಾಮ್ ಬರೋದುಂಡೆ. ಕೊಡೆ ಬತ್ತು ತೆಲ್ತಲ್ ಬರ್ಪೆ. ಚೈತ್ರಕ್ಕನ ಮಾಮ್ ಎಂಕ್ಲ ಮಾಮಿ ಚೈತ್ರಕ್ಕಾಗ ಮುಟ್ಟಾಡು ಮಾಮ್. ಎಂಕೊಂಚೂರು ದೂರ. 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 ಎನ್ನ ಮಾಮನ ಪಲ್ಲೆ ಹಲೋ ಬರ್ಪು. ಮಾಮ ಹಾಯ್ ಮಲ್ಪ್ಲೆಗೆ, ಹಾಯ್ ಮಲ್ಪ್ಲೆ. ಕೈಟ್ ಕೈಟ್. ಹಾ, ಅಲ್ಲ ಅಂಚೆ ಪೊಡಿ ಇಂಟ್ರೆಸ್ಟ್ ಉಂಡ ಲೆಕ್ಕಲು ಬೋಲು. ಅಲ್ಲ, ತಿನ್ನೊಂದು ಪೂ ಆಯ್ತಾ? ಮನೆಗೆ ತೋಜಿ ಅದ್ದೋ ಅಚ್ಚನ್ ಲೆಪ್ಪುನು ಲೆಕ್ಕಂದರ್ರ ಪೋಯಿಂಚಿ ಲಿಹಾನ್. ಪಾಂಚ ಬರೋಡ್ ಪೋಡ್ಚಿ. ಅಜ್ಜ ಅಜ್ಜ ಅದೊಂದು ಪೋಯಿಂತಲೆ. ಜಾರು ಜಾರು ಜಾರುಡು. ದಾನಪ್ಪ ಪೋಯಿ ನೀನು ಕೈಕ್. ಬಲ ಬಲ ಮರ್ಯಾದಿಡ್ ಬಲ. ಅಜ್ಜಮ್ಮ. ಅಜ್ಜ ಪೂ ಕೊರ್ತೆ, ಪೂ ದಕ್ಕಗೆ ಅವು ಒಂದು ಸೇರು ಅಜ್ಜ. ನಿಜನ ಪೂಂಬೆದು ನಿಜನ ಇನಿ ಆಯ್ಲೆತ್ತೊಂದು ಅಜ್ಜ ಅಜ್ಜ ಕೊಯ್ಯದ. ಓಕೆ ಫ್ಯಾಮ್, ಒಂದು ಈ ತಿಳಿತೊಂಜಿ ಎಲ್ಲಿಯ ವ್ಲಾಗ್. I hope ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಪಲ್ಲೆ ಅಂತ. ಇಷ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಅದು ವಿಡಿಯೋ ಲೈಕ್ ಮಾಡ್ತೀನಿ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಟಾಟಾ, ಟೇಕ್ ಕೇರ್, ಬಾಯ್.